Back to another vlog. So guys, ಮಾತ ಎಂಚ ಉಲ್ಲರ್? ಮಾತ ಹುಷಾರುಲ್ಲರ್ ಪಂದ್ ಎನ್ನುವೆ. ಸೊ ಇನಿತ ವ್ಲಾಗ್ ಬತ್ತಿದ್ದೀನಿ, ಒಂಜಿ ಎಡ್ಡೆ ಕಂಟೆಂಟ್ ವೀಡಿಯೋ ಮಲ್ತೊಂದುಲ್ಲೆ. ದಾದ ಪಂಡ, what I order, what I gets. So ಒಂದು ಕಂಟೆಂಟ್ ಮಸ್ತ್ ಟ್ರೆಂಡಿಂಗ್ ಉಂಡು. ಅಂಚದ ಯಾನ್ ಒಂಜಿ ಮೀಶೋಡ್ ಒಂತೆ ವೆಸ್ಟರ್ನ್ ವಿಯರ್ ಗೆತೊಂದೆ. ಸೊ ಅವೆನ್ ಯಾನ್ ನಿಕುಲೊಟ್ಟಿಗೆ ಶೇರ್ ಮಲ್ತೊಂದುಲ್ಲೆ. ಐತ ಕ್ವಾಂಟಿಟಿ, ಪ್ರೈಸ್ ಅವೆನ್ ಮಾತ ಯಾನ್ ನಿಕುಲೊಟ್ಟಿಗೆ ಶೇರ್ ಮಲ್ತೊಂದುಲ್ಲೆ. ಅಂಚನೆ ಮೀಶೋ ಆ್ಯಪ್ದ ಬಗ್ಗೆ ಪನೊಡು ಪಂದಿಜ್ಜಿ, ಇತ್ತೆ ಮಾತೆರ್ಗ್ಲ ಆಯ್ತ ಆ್ಯಪ್ದ ಬಗ್ಗೆ ಗೊತ್ತುಂಡು. ಸೊ ಒಂದು ವೀಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ. ಅಂಚನೆ ಏರ್ ಮಾತ ಒಂದು ಚಾನಲ್ ಪೊಸತ್ ತೂವೊಂದುಲ್ಲೆರ್, ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲೆ. ಸೊ ವೀಡಿಯೋ ಸ್ಟಾರ್ಟ್ ಮಲ್ಪುಗ. ಸೊ ಗೈಸ್, ಫಸ್ಟ್ ಒನ್ ಬತ್ತದು ಒಂದು ಡ್ರೆಸ್. ಮುಲ್ಪ ನಿಕ್ಲೆಗ್ ಶೋಲ್ಡರ್ ದಲ್ಪ ಇಂಚ ಪುಷ್ ಬರ್ಪುಂಡು. ಅಂಚನೆ ಶಾರ್ಟ್ ಸ್ಲೀವ್. ಬೊಕ ಉಂದೆತ ಪ್ರೈಸ್ ಬತ್ತದು 250. ಇತ್ತೆ ಪ್ರೈಸ್ ಜಾಸ್ತಿ ಆವರೆಗ್ಲ ಉಂಡು. ಯಾನ್ ಆಫರ್ ಇಪ್ಪುನಗ ದೆತೊಂದಿನಿ. ಪ್ರೈಸಿಗ್ ವರ್ತ್ ಆತಿನನೆ ಕುಂಟು ಬೈದ್ಂಡ್. ಸೊ ಉಂದು ಎಂಕ್ ವಿಯರ್ ಮಲ್ತಿನಾಗ ಎಂಚ ತೋಜುಂಡು. ಸೊ ಗೈಸ್, ನೆಕ್ಸ್ಟ್ ಒನ್ ಬರ್ತದೆ ಒಂದು ಡ್ರೆಸ್. ಒಂದು ಫ್ಯಾಬ್ರಿಕ್ ಬರ್ತದೆ, ಇಲಾಸ್ಟಿಕ್ ಬರ್ಪುಂಡು. ಅಂಚನೆ ಯಾನ್ ಉಂದೆಕ್ 228 ಕೊರ್ತೀನಿ. ಪ್ರೈಸಿಗೆ ವರ್ತ್ ಆತಿನನೆ ಕೊಂಡು ಬೈದ್ಂಡ್. ಸೊ ಫುಲ್ ಲಾಂಗ್ ಸ್ಲೀವ್ ಯಾನ್ ಗೆತೊಂದಿನಿ. ಅಂಚನೆ ಉಂದು ಯಾನ್ ವಿಯರ್ ಮಲ್ತಿನಾಗ ಎಂಚ ತೋಜುಂಡು ಪಂದ್ ತೂವೊಂದು ಬಲೆ. ಸೊ ಗೈಸ್, ನೆಕ್ಸ್ಟ್ ಒನ್ ಬರ್ತದೆ ಒಂದು ಡ್ರೆಸ್, ನೆವರ್ ಕಾಸ್ಟ್ ಟಾಪ್. ನಿಕ್ಲೆಗ್ ಬಾಟಮ್ ಬೊಕ ಕೈಟ್ ನೆಟ್ಟೆಡ್ ಬರ್ಪುಂಡು. ಅಂಚನೆ ಉಂದೆತ ಪ್ರೈಸ್ ಬತ್ತು 165. ಯಾನ್ ಮೀಶೋಡ್ ಒಂದು ಡ್ರೆಸ್ಸನ್ನು ಫಸ್ಟ್ ಆರ್ಡರ್ ಮಲ್ತೀನಿ. ಎಂಚ ಬರ್ಪುಂಡು ಪಂದ್, ಕ್ವಾಲಿಟಿ ಬೊಕ ಪ್ರೈಸಿಗೆ ವರ್ತ್ ಉಂಡ ಪಂದ್ ತೂವೆರೆಗ್ ಪಂದ್ ಉಂದೆನ್ ಫಸ್ಟ್ ಆರ್ಡರ್ ಮಲ್ತೀನಿ. ಎಂಕ್ ರಡ್ಲ ಸ್ಯಾಟಿಸ್ಫ್ಯಾಕ್ಷನ್ ಆತುಂಡು. ಸೊ ಉಂದೆನ್ ಯಾನ್ ವಿಯರ್ ಮಲ್ತಿನಾಗ ಎಂಚ ತೋಜುವೆ ಪಂದ್ ತೂವೊಂದು ಬಲೆ. ಸೊ ನೆಕ್ಸ್ಟ್ ಒನ್ ಬರ್ತದೆ ಒಂದು ಡ್ರೆಸ್. ಮುಲ್ಪ ನಿಕ್ಲೆಗ್ ಬಾಟಮ್ ನಿಕ್ಲೆಗ್ ಇಂಚ ಡಿಸೈನ್ ಉಂಡು. ಅಂಚನೆ ಕೈಟ್ಲ ನಿಕ್ಲೆಗ್ ಇಂಚ ಲೈನ್ ಬರ್ಪುಂಡು. ಸೊ ಉಂದಕ್ಕೆ ಯಾನ್ 233 ಅಂಚ ಕೊರ್ತೀನಿ. ಪ್ರೈಸಿಗೆ ವರ್ತ್ ಆತಿನನೆ ಕುಂಟು ಬೈದ್ಂಡ್. ಸೊ ಉಂದೆನ್ ಯಾನ್ ವಿಯರ್ ಮಲ್ತಿನಾಗ ಎಂಚ ತೋಜುವೆ ಪಂದ್ ತೂವೊಂದು ಬಲೆ. ನೆಕ್ಸ್ಟ್ ಒನ್ ಡ್ರೆಸ್ ಬರ್ತದೆ ಒಂದು. ಉಂದೆನ್ ಯಾನ್ ಮೀಡಿಯಮ್ ಸೈಜ್ ಗೆತೊಂದಿನಿ. ಅಂಚನೆ ಫುಲ್ ಸ್ಲೀವ್ ಗೆತೊಂದೆ. ಉಂದೆತ ಪ್ರೈಸ್ ಬತ್ತುದು 218. ಅಂಚನೆ ಉಂದೆತ ಮಸ್ತ್ ಕಲರ್ ಉಂಡು, ಎಲ್ಲೋ, ಪಿಂಕ್, ರೆಡ್, ಅಂಚನೆ ಮಸ್ತ್ ಮಸ್ತ್ ಕಲರ್ ಉಂಡು. ಸೊ ಉಂದೆನ್ ಯಾನ್ ವಿಯರ್ ಮಲ್ತಿನಾಗ ಎಂಚ ತೋಜುವೆ ಪಂದ್ ತೂವೊಂದು ಬಲೆ. So guys, next one dress ಬರ್ತದೆ ಒಂದು rainbow colour T shirt. So ಉಂದೆತ price ಬರ್ತದೆ 310. ಅಂಚನೆ ಒಂದು ಎಲಾಸ್ಟಿಕ್. ಸೊ ಮೀಡಿಯಮ್, ಸ್ಮಾಲ್, ಲಾರ್ಜ್ ಮಾತೆಲ್ಲ ತಿಕ್ಕುಂಡು. ಅಂಚನೆ ಉಂದೊಂತೆ ಶಾರ್ಟೇ ಬರ್ಪುಂಡು. ನಿಕ್ಲೆಗ್ ಫೈವ್ ಬಟನ್ ಜೀನ್ಸಿಗೆ ಮಾತ ಪರ್ಫೆಕ್ಟ್ ಉಂಡು. ಉಂದೆನ್ ಯಾನ್ ವಿಯರ್ ಮಲ್ತಿನಾಗ ಎಂತ ತೋಜು. ಲಾಸ್ಟ್ ಒನ್ ಬರ್ತದೆ ಒಂದು ಡ್ರೆಸ್. ಒಂದು ಯಾನ್ ಮೊರನಿ ಗೆತೊಂದಿನ ಆತೆ, ಮೀಡಿಯಮ್ ಸೈಜ್ ಗೆತೊಂದಿನಿ. ಕೈ ಒಂಚೂರು ಲೂಸ್ ಉಂಡು. ಮುಲ್ಪ ಆಂಡ ಮುಲ್ಪ ನಿಕ್ಲೆಗ್ ಫಿಟ್ಟಿಂಗ್ ಕೊರೊಲಿ. ಸೊ ಉಂದು ಮ್ಯಾಟರ್ ಆಪುಜಿ. ಸೊ ಉಂದೆತ ಪ್ರೈಸ್ ಬರ್ತದೆ 330. ಯಾನ್ ಆಲ್ಮೋಸ್ಟ್ ಮಾತೆಲ್ಲ ಬ್ಲ್ಯಾಕ್ ಕಲರ್ಡೇ ಗೆತೊನು. ಬ್ಲ್ಯಾಕ್ ಎನ್ನ ಫೇವ್ರೆಟ್ ಕಲರ್. ಸೊ ಅಂಚಾದ್ ಮಾತೆಲ್ಲ ಬ್ಲ್ಯಾಕ್ ಡೆ ಗೆತೊನ್ನು. ಸೊ ಉಂದು ಯಾನ್ ವಿಯರ್ ಮಲ್ತಿನಾಗ ಎಂತ ತೋಜುವೆ ಪಂದ್ ತೂವೊಂದು ಬಲೆ.